My heart goes sha-la-la-la, sha-la-la in the morning. ಗಸ್ತುಲಿ ಎಂಕುಲು ಕರ್ಟನ್ ನಿಲ್ಕೊಡು ರಾಜರ್ ನಿಲ್ಕೊಂತೀನಿ. ಈ ಸ್ಕೂಲ್ ಬತ್ತಿನ ಜೋಕುಲೆ ಗೊಂಡತೆ ಇದಲ್ಲ ಲಾಸ್ ಅಂದು ದಾಲ ಇಜ್ಜಿ ನಿಕಲ್ನ ಜೋಕುಲು ಮಸ್ತ್ ಹುಷಾರಾಪಿರತ್ತಂದೆ. Hi Lubut family guys, good evening ಮಾತಾಡಲ್ಲ ಇಂಥ ಬ್ಲಾಗ್ ಡೈಲಿ ರುಟೀನ್ ಬ್ಲಾಗ್ ಇದು ಕಾಂಡೆ ಕಾಂಡೆ ಬೆಚ್ಚ ಬೆಚ್ಚ ನೀರು ದೋಸೆ ಮಂತೊಂದುಲ್ಲ. ಸೊ ಆಲ್ರೆಡಿ ದೋಸೆ ಆತಂಡೆ ಸಾನ್ ಬಾಬಾ ಲಕ್ಕದಿಚ್ಚೇರಿ ಇತ್ತೆ ಸಾನ್ ಬಾಬಾ ಜೈದಿನಿ ತೋಚ್ತಾರೆ ಯಾರು ನಮ್ಮ ಇರ್ನೊಟ್ಟಿಗೂ. ಸೊ ರಪ್ಪ ರಪ್ಪಂಗೆ ನೀರು ದೋಸೆ ಮನ್ಪುಗ ಅಂಚನೆ ಇಂಥ ವೀಡಿಯೋ ಒಂಜಿ ಸ್ಟಾರ್ಟ್ ಮನ್ಪೊಡ್ದಂಗು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪಂಡ್ರೆ ಸಾನ್ವಿ ಜೈತೇರು ಇದನ್ನ ಆರೆ ಪಂತುವೇರು. ಸೊ ಅದಕ್ಕೆ ಲಕ್ಕಿ ಬೊಕ್ಕ ಅಂಡಲ್ಲ ಪನ್ಪಾಗಾರಡ. ಸೊ ಈ ಮನನ್ನ ಇಂಥ ಬ್ಲಾಗ್ ಸ್ಟಾರ್ಟ್ ಮನ್ಪುಗದ. ಎಂಗಲ ಸಾನ್ ಬಾಬದ ವೀಡಿಯೋ ದೆತ್ತು ಬತ್ತದ 5 ನಿಮಿಷ ಆಯ್ನ ಇನಿ ಸಾನ್ವಿ ಲಕ್ಕೊಂದು ಬತ್ತಿತ್ತು ಇತ್ತೆ ಮಂಡಿಗಿರು ಮಯರ್. ಏಯ್ ನೇಣ ಗುಡ್ ಮಾರ್ನಿಂಗ್ ಬನ್ನಿ. Good morning, good morning guys ಬನ್ನಿ ಬನ್ನಿ. ಅದು ನೀರು ದೋಸೆ ಬರ್ಬಾಗಿತ್ತಲ್ಲ ಅಂತೂ ಒಂದು ಲೇರ್ ಅದೇ ಅಮ್ಮ ದಾದೀತು ದಾದೀತು ದೋಸೆ ಅಮ್ಮ ದೋಸೆ ದೋಸೆ ಅಮ್ಮ ದೋಸೆ ಹಾಂ ಬನ್ನಿ ದೋಸೆ ಅಮ್ಮ ದೋಸೆ ಬನ್ನಿ. ತಿಳದಿದ್ರೆ ಬಿಡ್ತು ಜನ ಬಂಗಾರದ ಎಲ್ಲ ಚೊಪ್ಪು ಸಾಕು. ಗೈಸ್ ಎಂಕುಲ್ ಪಿದಾಡಿ ಎಂಗಲ ಸಾನ್ ಬಾಬಾ ರೆಡಿ ಆತಿರ್ತುಲೆ ನಿಕುಲ್ ಪೋಸ್ಟ್ ತೂದುಪ್ಪಾರ್ ಮೊರಣಿ ಸಾನ್ ಬಾಬಾದ ಫೋಟೋ ತೂದುಪ್ಪಾರ್. ಸಾನ್ವಿ ಹಾಯ್ ಒನ್ ಪ್ಲೇ ಸಾನ್ವಿ ತಲೆ ಇನಿ ಡ್ಯಾನ್ಸ್ ಉಂಡೆ ಎಂಗಲ ಸಾನ್ ಬಾಬಾದ ಅದಕ್ಕೋಸ್ಕರಲ ಅಮ್ಮಿರ್ಲ ಅಪ್ಪೆಲ್ಲ ಇದು ಬಾಲದ ಫಸ್ಟ್ ಡ್ಯಾನ್ಸ್ ಅತ್ತೆ. ಎಂಕುಲ್ ಮೆಲ್ಲ ಟೀಚರ್ ಪರ್ಮಿಷನ್ ಕೇಂದ ಮೆಲ್ಲ ಇಡೀಟ್ ಎಂಕುಲ್ ತೂಪ ದಿಂಗದ ತೂಪ ಅಂದ ಕಾವು ಬಂತೀರು ದೇಪಂಡ ಎದುರು ಡ್ಯಾಂಕ್ಲ ಗೊಂತುಂಡೆ ಸಾನ್ ಬಾಬಾ ನಕುಲ್ ಡ್ಯಾನ್ಸ್ ಲ ಮಲ್ಪಯರ್ ದಾಲ ಮಲ್ಪಯರ್ ಅತ್ತೆ ರಾಜರೇ ಅದಕ್ಕೋಸ್ಕರ ಆಯ್ತು ಪೋಂದಿಲ್ಲ ತೂಕ ಹೆಂಚು ಸಾನ್ ಬಾಬಾ ಡ್ಯಾನ್ಸ್ ಪೂರ ಮಲ್ಪೇರು ಕ್ಯೂರಿಯಾಸಿಟಿ ಎಂಕ್ಲೆಗ್ಲ ಉಂಡು ಕೋಡೆ ರಾತ್ರಿ ದಿಂಚಿ ಸುರು ಮಲ್ದೇವ್ ಜೈವೋ ಜೈವೋ ಅಂತ ಅತ್ತೆ. ಮಾತಾಡಗ್ಲ ಇಂಡಿಪೆಂಡೆನ್ಸ್ ಡೇ the ಶುಭಾಶಯ ವಿಶ್ ಮನ್ಪ್ಲೆ ರಾಜವೇ. ಎಸ್ ಮಾತಾಡಗ್ಲ ಏನಲ್ಲ ಕೊಡ್ಲ ಶುಭಾಶಯ ಶುಭಾಶಯ. ಸೊ ವಿಡಿಯೋ ಬಂದ ಗೊತ್ತಿಲ್ಲ ಲೇಟ್ ಅವು ಪನರೆ ಅಪ್ಪಜಿ ಇನ್ನಿಲ್ಲ ಪೂರ ಯಾವು ಇದನ್ನ ಎಲ್ಲೆಲ್ಲ ಪೂರ ಯಾವು ಅಂಚ ಅಂಚೆ ನೀ ಅಷ್ಟೇ ಮಿಲ್ಲ ಅಂಚ ಅದು ಪೂರ ಒಟ್ಟಿಗೆ ಆತಂಡೆ ಅಂಚ ಪೋಯ್ ಗೈಸ್ ಪೋಯ್ ನಮ್ಮ ಇತ್ತೆ ಸಾನ್ವಿನ ಒಂಜಿ ಸ್ಕೂಲ್ ಎಂಚ ಡೆಕೋರೇಟ್ ಮಂದಿರು ಅಂಚನೆ ಜೋಕುಲ್ ಪೂರ ಎಂಚ ತೋಜೊಂದುಲ್ಲೇರು ಪೂರ ಬಂದು ಪೋಯ್ ಗೈಸ್. ಪದ್ದಕ್ಕೆ ಏನೊಂದುಂಡು ಎಂಗಲ ಎಂಗಲ ಬಾವುಟ ತುಲಿ ಏತು ಮಲ್ಲ ಬಾವುಟ ಕಂದಿನ ಸಾನ್ವಿನ ಅಮ್ಮೇರು ಅದೇ ಸಾನು ತುಲಿ ಏತು ಮಲ್ಲ ಬಾವುಟ ಎ ಫೋರ್ ಸೈಜ್ ತಕೊಂಡ್ರೆ ಅಂತ ನೇಲೆ ಬತ್ತಾ ಅತ್ತೆ ಬಾಬಾ ಪೋಯ್ ಪ್ರೆಸೆಂಟ್ ನೋಡುತ್ತೆ ಎಂಗಲ ಸಾನ್ ಬಾಬು ತುಲಿ she girl Saiful Ganesh Vamshika ಅಲೆ ಪ್ರೆಸೆಂಟ್ ಶಾನ್ವಿ ಸಾನ್ವಿ ಪ್ರೆಸೆಂಟ್ ಬನ್ನಿ ಗೈಸ್ ಸಾನ್ ಬಾಬಾ ಬುಲಿಪುನ್ ಪಲ್ಲೆದಾ ಬುಲಿಪುನ್ ಸಾನು ಬಾಬಾ ನಕುಲು ಪುರ್ಲು ಹಿಡ್ಕೊಂಡು ಇರ್ತಲೆ ಫ್ಲಾಗ್ ಪಕ್ಕದ ಅನ್ಕೊಂಡು ಇರ್ತಲೆ ಇರ್ಲ ಕುಲ್ಲೆ ಅಮ್ಮ ಉಲ್ಲಿರ್ನಟೆ ಬಂಗಾರ ಬಲ್ಲಿ ಟೀಚರ್ ನಟ್ಟು ಬರ್ಪಿನ ಬಿಡ್ತು ಅಮ್ಮ ನಟ್ಟು ಕುಲ್ಲೇನು ಯಾನುಲ್ಲ ನಟೆ ಕುದವನು ಅವೇ ಹೆಂಚಿನ ಮೇಕಪ್ ಏನ್ ಬರ್ತೀನಿ ಅಮ್ಮ ಎಲ್ಲ ರಾಜರ್ಲ ಕುಂಡಮು ವೆಯ್ಟ್ ಮಾಡ್ಕೊಂಡಿಲ್ಲ ಟೀಚರ್ಲ ಈ ಕಡೆ ಸ್ಕ್ರೀನ್ ಪೂರ ಪಾಡ್ದಿರ್ ನಿಕ್ಲೆಗಿತ್ತೆ ಪಾತ್ರನಾಗ ಏನೋ ನಿಜ ಗೊತ್ತಿದ್ದು ಜೋರ್ ಸೌಂಡ್ ಏನೋ ದರ ಬರ ದರ ಬರ ದರ ಬರ ಸೌಂಡ್ ಏನೋ. ಗಸ್ತುಲಿ ಎಂಕುಲು ಈ ಕರ್ಟನ್ ನಿಲ್ಕೊಡು ರಾಜರ್ ನಿಲ್ಕೊಂತೀನಿ. 1, 2, 3, ಮಲ್ತೇನೆ ಮಾತ್ರ ಕಮೆಂಟ್ ಬಾಕ್ಸ್ ಅಲ್ಲಿ ಎಡ್ಡೆ ಅಂತಿಟ್ಟಾರಣ ಯಾನಿತ್ತನ ಮಾತ್ರ ಒಂದು ಗುಂಡುಪುನು ಇದರಿಂದ ಕರೆಕ್ಟ್ ಉಪ್ಪು ಏನಾರು ಏತು ಖುಷಿ ಟುಲ್ಲೆ ತೋಚ್ ಪಾ ಗೈಸ್ ಆಣೆ ಎಂಗಲ ಸಣ್ಣ ಬಾಬದ ಡ್ಯಾನ್ಸ್ ಅನ್ನು ಮೇಲೆ ಬೆಲ್ಲ ಇಡೆ ಇಡೆ ಹಿಡಿದತ್ತೆ ರಾಜರ್ಲ ತುಯ್ಯೇರು ಅದೇ ರಾಜರ್ರೆ ಆಂಡ್ ಎಂಗಲ ಶಾನ್ ಬಾಬಾ ಬುಲ್ತೀರು bad girl first ಅದೇ ಬುಲ್ತಿಂದೆ ಬುಲ್ತಿಂದೆ ಆಗ ಅಮ್ಮ ಒಲ್ಲೇರು ಅಮ್ಮ ಇತ್ತನ ಜಾಸ್ತಿ ಶೈಲಿ ಎಂಗಲ ಸಾನ್ ಬಾಬಾಗ ಆಯ್ತು ಮಗ ಹೋಯ್ ನಾನೆಲ್ಲಾಗ ಜೈ ಜೈ ಬನ್ನಿ ಜೈ ಆಮೇಲೆ ಮಗಲ್ಲ ಇನಿ ಸ್ವತಂತ್ರದ ದಿನ ವಾಚ್ತೈತನರಿಗೆ ಪೂಜೆ ಅಂಗಡಿಗೆ ಅಂಗಡಿಗೆ ಅವಸ್ಥೆ ಬೇತನೆ ಉಂಟು ಅವಳು ಮಾತಡ ತೂಯಿನ ಪೂರ ಬೋರ್ಡ್ ಎಂಗಲ ಸಾನ್ ಬಾಬಾಗ ಡೋರ್ ಡೋರ್ ಪಾಡು ಜರ ಕೇಂದ್ರ ಬರ್ಪೆ ಪಾಪ ಆರುಂತು ಏನಾ ಇರೇ ದಾದ ತಂಡ್ರಿ ನೀನು ವಾಚ್ ಬೋರ್ಡೇನಾ ಏನಕ್ಕೆ ವಾಚ್ ಇರೇಗ ಏನಕ್ಕೆ ಬಂಗಾರು ಎಂತ ಡ್ಯಾನ್ಸ್ ಮಾಡ್ತೀನಿ ನಾವು ಸೊಂಟ ಎಂಚಿದ್ದೀರ್ಗಾಯನಿ ಸೊಂಟಕ್ಕ ನಕ್ಕ ನಕ್ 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 ಸೊಂಟಕ್ಕ ನಕ್ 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 Sunny salute Sunny salute please salute ಏಜಿನ ವಂಚ ರಾಜರ್ ಪಿರಾನೆ ಬತ್ತೇರೆ ಅದಾ ಎಂದು ಗೊತ್ತು ವಾಚಿಜ್ಜಿಗೆ ಸಾನ್ಮೆ ಅವಳು ಪಪ್ಪ ಬತ್ತೆ ಅಲ್ಲಿ ಪಿರಾನೆ ಬತ್ತೇರು ಪಪ್ಪ ಎಳ್ಳೆ ಕನಪೇರಿಗೆ ಅವೇ ಎಳ್ಳೆ ಕನಪ ದೀಪ ಇಜ್ಜಿ ಅವಳು ಸೀದಾ ಪೋತಲಿ ನಂಗಿಲ್ಲ ಕೊಕ್ಕಡಿ ಕೇನ್ಲೆ ಬೋಡ ಒಂದು ವ್ಯವಸ್ಥೆ ಒಂದು ಈರ ಕೇನ್ಲೆ ಅಲ್ಲ ಅದೇ ಇಜ್ಜಾತೆ ಇಜ್ಜಾತೆ ಅಲ್ಲ ಅಲ್ಲ ಇಜ್ಜಿ ಬಂದೊಂದು ತುಂಬ ಕೇನ್ಲೆ ಮಾಮದ ಕೇನ್ಲೆ ಅಲ್ಲ ಮಾಮ ಪನ್ಪೇದಿಲ್ಲ ಅಲ್ಲ ಇಜ್ಜಿ ಎಲ್ಲ ಕನ್ಪೇರಿಗೆ ಅಯ್ಯೋ ದೇವರೇ ಕುಡನ್ ಶಾಪ್ ಬತ್ತೆ ಅಂಕುಲ್ ಕೂಡ ಗೈಸ್ ಅವೇ ಮ್ಯಾಮ್ ಮಸ್ತ್ ಸ್ಯಾಕ್ರಿಫೈಸ್ ಮನ್ಪೇರು ಮಾತ್ರ ಪಾಪ ನಿಕುಲ್ ತುಯ್ಯರಿ ಏತ್ ಸಾಕಾಪುಂಡು ಪಂಡರೆಗ್ ಮಸ್ತ್ ಸಾಕಾಪುಂಡು ಆಂಡಲ್ಲ ಮಾತ ಜೋಕ್ಲೇನ ಪತ್ತೊಂದು ಡ್ಯಾನ್ಸ್ ಪೂರ ಮನ್ಪೇರು ಸೊ ಈ ಸ್ಕೂಲ್ಗ್ ಈ ಸ್ಕೂಲ್ ಬತ್ತಿನ ಜೋಕ್ಲೆ ಗುಂಡತೆ ಇದಲ್ಲ ಲಾಸ್ ಅಂದು ದಾಲ ಇಜ್ಜಿ ನಿಕಲ್ನ ಜೋಕುಲ್ ಮಸ್ತ್ ಹುಷಾರಾಪಿರತ್ತಂದೆ ಜೋಕುಲ್ ನಟ್ಟು ಮಿಂಗಲಾರೆ ಕಲ್ಪೇರು ಅಕಲಕಲಿ ಒನಸ್ ಮನ್ಪರೆ ಕಲ್ಪೇರು ಸೊ ಇಂಚಿನ ಮಾತ ಆಪುಂಡು ಸೊ ಏರ್ ಮಾತ ಮುಟ್ಟ ಮುಟ್ಟ ಏರಿಯಾ ಇರ್ತದೆ ಮುಲ್ಕಿ ಕಿನಿಗೊಳ್ಳಿ ಅಂಚಿನಕುಲು ಅಂತ ಬರ್ರೆ ಪೋರೆ ಮಾತ್ರ ಬಂಗ ಅಂಡ್ ಇಲ್ಲ ವೆಹಿಕಲ್ ಇತ್ತನ ಪ್ರಾಬ್ಲಮ್ ಇಜ್ಜಿ ತೆಂಕುಲು ಮಲ್ಪಾತುಲೆ ಸೊ 2 ಗಂಟೆ ಮುಟ್ಟ ಕುಲ್ಲಾವಿರಾರು ಕೆಲವರ late and so ತೂಲೆ ಕಡಪುಡ್ಲೆ ನಿಕಲ್ನ ಜೋಕ್ಲೇನು ನಲ್ಲ 2.5 ವರ್ಷ ಅಂಡ್ ಜೋಕ್ಲೇನು ಕಡಪುಡ್ಜಿ ಬಂದು ಇಲ್ಲಡೆ ಕುಲ್ಲಾ ಬಚ್ಚಿ 2.5 ವರ್ಷ ಆಯ್ಬಕ ಕಡಪುಡ್ಲೆ ಮಸ್ತ್ ಆಕ್ಟಿವ್ ಆಪೇರು ಸ್ಕೂಲ್ಗೂ ನಿಕ್ಲೆ ಕಡಪುಡ್ರೆ ದಾಲ ಬಂಗ ಇಜ್ಜಿ ಸೊ ಆತ್ ಮಾತ್ರ ಕಾನ್ಫಿಡೆನ್ಸ್ ಕೂಡ ಇಜ್ಜಾ ಸೊ ತೂಲೆ ಗೈಸ್ ಇಜ್ಜಾ ಇನ್ನಿದ ಸ್ವತಂತ್ರ ದಿನ ತಾಯಿ ರಾಜರಿಗೆ ಸ್ವತಂತ್ರ ಈರೆ ಈರೆ ಅಲ್ಲಿಗೆ ನೋ ಚೈನ್ ಅಲ್ಲ ನಮ್ಮೊಂದು ಪತ್ಪೆಯ ದಂಟೆಯನ್ನು ದಂಟೆ ಅಲ್ಲ ಪತ್ಪೆ ದಂಟನ್ನು ತಕೊಂಡು ಮತ್ತೆ ನಮ್ಗೆ ಇದು ಸಿಕ್ಲಿಲ್ಲ ಮಾರೆ ಎಂತದು ಮೂಡೆ ಮೂಡೆ ಇನ್ನು ನಾನು ಅಂಕಲು ಕೊಟ್ಟಿಗೆನೆ ಮಲ್ಪೋಡ ಮಾಮಿಲ ಮರ್ಮರ್ಲ ಸೇರ್ದು ಲಾಸ್ಟ್ ಟೈಮ್ ಲಂಚನೆ ಕೊಟ್ಟಿಗೆನೆ ಮಲ್ದಿನ್ ತಿಕ್ಕಿಜಿಂದು ಸೊ ಪೋಯಿ ಹಿಂಗಲ್ಲ ಸಾರದಕ್ಕ ಇಲ್ಲ ಕಾತು ಒಂದು ಇರುತ್ತೆ ಮಲ್ಬರತೆ ಮತ್ತೆ ಉಂಡತ್ತೆ ತುಲಿ ತೋಜ ನಾ ಲಾಸ್ಟ್ ಹಿಡಿದಿತ್ತೇರು ಸ್ವಲ್ಪ ಕನಚಿರಾಜರೆ ಪತ್ಪೆ ದಂಟು ಪತ್ತೊಂಬದೆ ಈ ಪತ್ಪೆ ದಂಟು ಕನರೆ ಬೋಪುನ ಅವ್ರುಂಡು ಪತ್ತೆ ಅವು ಒಂಜಿ ಶಾಪ್ ಮಾತ್ರ ಉಪ್ಪುನೆಂಗಲ ಕಾರ್ ನಡ್ದು ಬೇತೆ ಓ ಶಾಪ್ ಇಜ್ಜಿ ತೋಜ ಒಂಜಿ ಇಜ್ಜಿ ಅಂಕ್ಲೆ ಇರೇ ಬೋಡ ವಾಚ್ ಕನಪೇರ ಅವಳು ಒಂಚಿನ ವಾಚ್ ದಿಕ್ಕು ನೀರಿಗೆ ಅವಳು ವಾಚ್ ದಿಕ್ಕುಜಿ ಮಗ ಒಂದೇ ಮಾತರ ಪದ್ಯ ಅನ್ನಿ ವಾಚ್ ಬೋರ್ಡ್ ಒಂದೇ ಮಾತರ ಪದ್ಯ ಬನ್ನೋಡು ಒಂದೇ ಮಾತರ ಪದ್ಯ ಬನ್ನಿ ಹಾ ಇಂಚು ಬನ್ನಿ ಒಂದೇ ಬನ್ನಿ ಹಾ ಬನ್ನಿ ಬನ್ನಿ ಹಾ ರಾಜರ ಪತ್ಪದ ದಂಟನ್ನು ತಂದರು ಆತಕ್ಕ ಅವಿನ ಕಾಸ್ಟ್ಲಿ ಈ ಚೌತಿ ದಾನಿ ಪೂರ ಕಾಸ್ಟ್ಲಿ ಎಂಕುಲಿತ್ತ ಅಮ್ಮನಿಲ್ಲಾಗ ಬತ್ತದ ಪಂಡ ಅಮ್ಮಗ ಕಾಂಡೆ ವೀಡಿಯೋ ಕಾಲ್ ತೂದು ಆಸೆ ಉಂಟು ಸಾನ್ವಿ ತೂವಾರೆ ಅದಕ್ಕೋಸ್ಕರ ಇಲ್ಲಾಗ ಬತ್ತ ಒಂಜಿ 10 ನಿಮಿಷ ಕುಲ್ದು ಇತ್ತೆ ಪಿರ ಪಿದಡೊಂದುಲ್ಲ ತುಲೆ ಪಂಡ ಇಲ್ಲಡಂತೆ ಬೇಲೆಪ್ಪು ನೆಡ್ದಾವರ ಚೌತಿ ಚೌತಿ ಸಾರಿ ಅಷ್ಟಮಿ ಅಷ್ಟಮಿ ಇಪ್ಪು ನೆಡ್ದಾವರ ಎಂಕುಲಂತೆ ಬೇಗನೆ ಬಿದಡಿಯ ಇಜಿನಂತೆ ಪೊರ್ತು ಕುಲ್ದೊಲಿ ಸೊ ಬಾಯ್ ಮಂತೊಂದುಲ್ಲ ತುಲೆ ಗಜಾನಿತ ಮಾಮ್ಸ್ ಕಿಚನ್ ಬೈದ ಮೂಲ ಸೆರ್ಲಾಕ್ ಪೂರ ರೆಡಿ ಆತಂಡು ಅಂಚನೆ ನ್ಯೂಟ್ರಿ ಮಿಕ್ಸ್ ಲ ರೆಡಿ ಉಂಡು ರಾಗಿ ಸರಿಲ ರೆಡಿ ಉಂಡು ಮಾಮ್ಸ್ ಮ್ಯಾಜಿಕ್ ಮಿಕ್ಸ್ ಲ ಉಂಡು ಮಾಮ್ಸ್ ಮ್ಯಾಜಿಕ್ ಮಿಕ್ಸ್ ಉಂಡು ಇನ್ಸ್ಟೆಂಟ್ ಆದ್ ಮಲ್ಪುನ ಮಾಮ್ಸ್ ಮ್ಯಾಜಿಕ್ ಮಿಕ್ಸ್ ಇತ್ತೆ ಉಂದೆ ಪೂರ ಸೆರ್ಲಾಕ್ ಪೂರ ಸ್ಟಿಕ್ಕರ್ ಕೊತ್ತ ಉಂದುಲ್ಲೆ ರಬ್ಬ ರಪ್ಪ ಒಂಜಿ ಸ್ಟಿಕ್ಕರ್ ಪತ್ತಾದ್ ಪೋಸ್ಟ್ ಪೂರ ಮಲ್ತು ಬುಡ್ಕ ಅಂಚನೆ ಓಮದ ಮರ್ದು ರೆಡಿ ಆತಂಡು ಪುಷ್ಪವೆನಿಕ್ಲೆ ಓಮದ ಮರ್ದು ಒಂದು ಓಮದ ಮರ್ದು ಅಶಂಟಿ ಒಂದು ಸ್ಪೂನ್ ತೋಜಾಲೆಗೆ ಇಂಚ ಸರಿ ಹಲ್ವಾದಲಕ್ಕ ಉಂಡು ಹಲ್ವಾದಲಕ್ಕ ಬಾರಿ ಟೇಸ್ಟ್ ಇಲ್ಲ ಒಂದು ಮಸ್ತ್ ಈ ಚಳಿಕಂತೂ ಬಾರಿ ಇಲ್ಲ ಕತೆ ಓಮದ ಮರ್ದು ಹಲ್ವಾದಲಕ್ಕ ಉಂಡು ಸ್ಮೆಲ್ ತುಪ್ಪ ಪೂರ ಪಾಡ್ದು ಬೆಲ್ಲ ಪೂರ ಪಾಡ್ದು ಮಲ್ದಿನ ಅಂಚಿನ ಓಮದ ಮರ್ದು ಒಂಜೊಂಜಿ ಒಂದ್ ಅರ್ಧ ಅರ್ಧ ಕೆಜಿ ಆರ್ಡರ್ ಉಂಡು ಎಂಕ್ಲೆಗ್ ಸೊ ಮುಟ್ಟ ಮುಟ್ಟ ದಕ್ಲೆಗೆ ರೆಡಿ ಆತನೆ ಮಾತ ಪೆಡ್ಬೇದಿ ಮರ್ದುಲ ನಮ್ಮಡ ಅವೈಲೇಬಲ್ ಉಂಡು ಆಜಿ ಟೈಪ್ಸ್ ಮರ್ದುಲ ಉಂಡತೆ ಸೊ ಮಾತ ಮರ್ದುಲ ನಿಕ್ಲೆ ಮಲ್ತು ಬರ್ಪೋ ಮರ್ದು ಬೋರ್ಡ್ ಬಂಡಾರ ಅಂಡ್ ಸೊ ಒಂಜಿ 2 ಡೇಸ್ ದುಂಬು ಪಂಡಾರ ಅಂಡ್ ನಮಕ್ 2 ಡೇಸ್ ದೆತೊನು ಅದೇ ಪಂಡ ಪೋಸ್ಟ್ ದಕಲ್ನ ನಂಬರ್ ಆಪುಜಿ ನಮಕ್ ಪೋಸ್ಟ್ ದಕಲ್ನ ಕರೆಕ್ಟ್ ಆದ್ ಪೋಸ್ಟ್ ಒಂದಿಜ್ಜಿ ಅಂಚ ಆದ್ ಸೊ ಲಡ್ಡುಲ ರೆಡಿ ಆತುಂಡು ಉಂದು ರೈಸ್ ದ ಲಡ್ಡು ಒಂಜಿ ಪ್ಯಾಕೆಟ್ ರೈಸ್ ದ ಅಂಚನೆ ಚಿಕನ್ ಸುಕ್ಕಲ ಉಂಡು ಚಿಕನ್ ಸುಕ್ಕಲ ಇನಿ ಪೋವೊಂದುಂಡು ಸೊ ತೂವೊಂದು ಉಪ್ಪಾರ್ನಿಕುಲು ರಪ್ಪ ರಪ್ಪ ಈ ಬೇಲೆ ಪೂರ ನಮ್ಮ ಮುಗಿತೊನ್ಗ ಅನ್ವಿ ದೊಡ್ಡ ನೊಟ್ಟು ಗೊಬ್ಬೊಂದುಲ್ಲೇರು ನನ್ನತ್ತೆ ಸೇಮ ದಡ್ಡೆ ಪೂರ ಆವರೆ ಉಂಡತೆ ಸೊ ಸೇಮ ದಡ್ಡೆಗ್ ಮನೆ ಮಾತ ಬೇಕದ ರೆಡಿ ಆತುಂಡು ಈ ಮಣೆ ರೆಡಿ ಆತನೆ ನನ್ನತ್ತೆ ಸೇಮ ದಡ್ಡೆ ಕಡೆದು ನಮ್ಮಲ ಸೇಮ ದಡ್ಡೆ ಮನ್ಪುಡುತ್ತೆ ಸೊ ಐತ ಪ್ರಿಪರೇಷನ್ ಅಂಜ್ ಮನ್ಪುಗ ಇತ್ತೆ ಯಾನ್ಲ ಅಮ್ಮಲ ಸೇಮದಡ್ಡೆ ಒತ್ತರ ರೆಡಿ ಆಯತುಲೆ ನನ್ನ ಸೇಮದಡ್ಡೆ ಒತ್ತುದು ತಿಂದ ಅಡಿಗೆ ಜೊಪ್ಪು ನನ್ನ ಸಾನ್ವಿ ಆಲ್ರೆಡಿ ಜೇಯ್ದೇರ ಅಂಚ ಲಾಯ್ಕ್ ಅವನುಂಡು ಒತ್ತಾರೆ ಜಿನ ಬುಟ್ಪು ಜೇರಾರು ಸರಿ ಗೈಸ್ ಇಂಥ ಬ್ಲಾಗ್ ಗೀತೆ ಇಂಥ ಬ್ಲಾಗ್ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್.